ಆಜಿ ಬೊಕ್ಕ ಏಳನೇ ಕ್ಲಾಸ್ ಜೋಕುಲು ಬರೋಡು. ಅಲ್ಲ, ಇದೆ. ಅಲ್ಲ ಸಾಸು, ಸಾಸು. ನಮ್ಮ ವೇದಿಕೆಯ ಅಲಂಕಾರ ಮಂತಿನ ಪಂಚಾಯತ್ನ ಅಧ್ಯಕ್ಷರಾದ ಮಾಲತಿ. ಆಜಿ ಬೊಕ್ಕ ಏಳನೇ ಕ್ಲಾಸ್ ಜೋಕುಲು ಇದೆ. ಆಜಿ ಬೊಕ್ಕ ಏಳನೇ ಕ್ಲಾಸ್ ಜೋಕುಲು ಲೈನ್ ಮಾಡ್ತಾರೆ. 100 ಮೀಟರ್ ಓಟ. ಅಪ್ಪ ಯಶೋಧ ಬಾಕಿಮಾರು ಮೇರೆ ಪಂಚಾಯತ್ದ ಅಧ್ಯಕ್ಷ ಜೋಕುಲು ದೂರ ಅಂತ ಮಾಪ್ಲೆ. ಸಲ್ಲೆ ಪಾತೆ ಗೌರವ ಬಂದು ವಿನಂತಿ ಬಂದಿಲ್ಲ. ಇದೆ ಬೊಕ್ಕ ಏಳನೇ ಕ್ಲಾಸ್ ಜೋಕುಲು ಐನಾಥ ಬೇಗ. ಯಶೋಧ. 100 ಮೀಟರ್ ಓಟ. ಇಂದ್ರೇನಾ ಇಂಕ್ಲೆನ ಲೆಪ್ಪುಗು ಹೋಗುವಂತ ಬತ್ತಿನ ಗಂಚಿ ಮಠದ ಅಧ್ಯಕ್ಷರೇನ ಮಾಲತಿಕ ಇಂದರಿಗೆ ಬಾಕಿ ಮಾರ್ದ ಯಶೋಧ ಅಂಬೇರಿ ಶಲ್ಯ ಪಾತೆ ಗೌರವಾರ್ಪಣೆ ಮಕ್ಕಳು ಅಂಚಿನಿ ಕೂಡರಿ ಬಿಲ್ಲಿ ಇಂಕ್ಲೆನ ಗಂಚಿ ಮಠದ ಆತ ದೂರ ಬಿಡ್ತೀಯ, ಆತ ದೂರ ಬಿಡ್ತೀಯ. ಗ್ರಾಮ ಪಂಚಾಯತ್ ಸದಸ್ಯರೇನ ಸುನೀಲ್ ಇಂದರಿಗೆ ಪುರುಷೋತ್ತಮ್ ಶಲ್ಯ ಪಾತೆ ಗೌರವಾರ್ಪಣೆ ಮಾಡ್ಕೊಂಡು ಬಂದು ವಿನಂತಿ ಮಾಡ್ಬೇಕಲ್ಲ. ಬತ್ತಿನ ಕೊಯ್ರಲ್ಲ. ಆಜ್ ಬೊಕ್ಕ ಏಳನೇ ಕ್ಲಾಸ್ ಜೋಕುಲ ರನ್ನಿಂಗ್ ರೇಸ್. ತೀರ್ಪುಗಾರ ಜನ ಜಾಸ್ತಿ ಉಂಟು ಜೋಕುಲು. ರಿಪ್ಲೈ ಇಲ್ಲ, ರಿಪ್ಲೈ ಅಲ್ಪ ಇಲ್ಲೇ ಜೋಕುಲು ಪೂರ ಸೈಡ್ ಗೊತ್ತೇನೆ. ಅಂಚನೆ ಎಂಕ್ಲೆನ ಇನ್ನಿತ ಮೊಸರು ಕುಡಿಕೆ ಉತ್ಸವ ಸಮಿತಿಗೆ ಫೋಟೋಗ್ರಾಫರ್ ಆದ ಆಗಮನ ಮಲ್ತಿನ ಅಕ್ಷತಕ್ಕ ಇರಿಗೆ ಎಂಕ್ಲೆನ ಸಮಿತಿ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸುವಂದಿಲ್ಲ. ನಾನು ಐದು ಬೊಕ್ಕ ಆಜಿ. ಅಲೆ ಮುಲ್ಪ ಅಲ್ಲ, ಸೆಕೆಂಡ್ ಪಲ್ಲೆ ಉಸಾದೆ. আমার ಒಟ್ಟಿಗೆ. ರೆಡಿ, ಒನ್, ಟೂ. ಅಂಚನೆ ರಾಜೇಶಣ್ಣ ಅಲ್ಪ ಅಂಗನವಾಡದ ಜೋಕುಲೆಗ್ ನನ್ನ ಗೊಬ್ಬುದ ಲೇಸನೆ ನಡಪವಲಿ. ಪೊಣ್ಣ ಜೋಕುಲು, ಆಜಿ ಬೊಕ್ಕ ಏಳನೇ ಕ್ಲಾಸ್ ಜೋಕುಲು. ಅಂಚನೆ ಎಂಕುಲ್ತಿಯನ್ನ ರಸ ಪ್ರಶ್ನೆ The girls ಪೌರಾಣಿಕ ರಸ ಪ್ರಶ್ನೆಗೆ ಉತ್ತರನು ದಯಮಾಡಿ ಯೂಟ್ಯೂಬ್ ಸರ್ಚ್ ಮಲ್ಪುರ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಡ್ಯಾನ್ಸ್ ಮನ್ಪುನೆ ಬೊಡ್ಚಿಂದ್ ಏರಿಯಾ ಯಾನ್ ಒಂಜಾಕ್ಲೆನ್ ಫೋರ್ಸ್ ಬಿಲಿಯನ್. ಇತ್ತಂಚಿ ಪ್ರಶ್ನೆ ಕೇಳಂದಿಲ್ಲ. ಶ್ರೀಕೃಷ್ಣ ಬೆಣ್ಣೆ ಕದಿಯಲು ಹೋಗುವಾಗ ಗೋಪಿಕೆಯರು ಬೆಣ್ಣೆಯನ್ನು ರೆಡಿಯಾ? ತಪ್ಪಿಸಿದಳು. ಎತ್ತರದ ಜಾಗದಲ್ಲಿ ನೇತಾಡುವ ಹಗ್ಗಕ್ಕೆ ಇನ್ನೊಂದು ಹೆಸರು ಮತ್ತು ಬೆಣ್ಣೆಯನ್ನು ಸಂಗ್ರಹಿಸಲು ಬಳಸುವ ಐದು ಬೊಕ್ಕ ಆಜನೇ ಕ್ಲಾಸ್ ಜೋಕುಲು. ಪಾತ್ರೆಗೆ ಇನ್ನೊಂದು ಹೆಸರು. ಒಂದು ಜೋಕುಲ ರನ್ನಿಂಗ್ ರೇಸ್ ಉಂಟು, ಐದು ಬೊಕ್ಕ ಆಜಿ. ಅಂಚಿನಿ ಉತ್ತರನ ಪಂಪುన్న ದಯಮಾದದೆ ರಾಸಿ ಫುಡ್ ಬಂದ್ರೆ ಲೈನ್ ಮಾಡದೆ ಉರಿ ಉರಿ ಬದ್ದು ಪನ್ನೋಡು ಬಂದ್ರೆ ವಿನಂತಿ ಮಾಡ್ತೀನಿ. ಒನ್, ಟೂ. ಸಾಕು, ಫುಲ್ ರೆಡಿ ಅದು ಇದೆ. ಒನ್, ಟೂ. ಸಾಸಿವೆ ಫಸ್ಟ್. ಸಾಸು ಫಸ್ಟ್, ದ್ವಿತೀಯ ತ್ರಿಷಾ, ಸೆಕೆಂಡ್. ಪ್ರಥಮ ಶಾಸ್ತಿ, ದ್ವಿತೀಯ. ತ್ರಿಷಾ ದಾದಾ ಅಲ್ಪರ್ದು. ಹೌದು. ಹಾಂ, ರಜಾ ಲೈವ್ ಹೋಗ್ಬೇಕ ಲೈವ್. 6ರಿಂದ 8ನೇ ತರಗತಿಯ 100 ಮೀಟರ್ ಓಟ, ಪ್ರಥಮ ಶಾಶ್ವತಿ, ದ್ವಿತೀಯ ತ್ರಿಷಾ. ಎನ್ನೊಟ್ಟಿಗೆಲ್ಲ. ಅಭಿನಂದನೆಗಳು. ಹಾಯ್. ರಾಜಣ್ಣ, ನೆಕ್ಸ್ಟ್ ಅದೇ. ವಾ ವಾ. ಅಲ್ಪ ಇತ್ತು ಅಂಗನವಾಡಿನ ಜೋಕುಲ ಮೂಜಿ ಗೇಮ್ ಮಲ್ಪಲಿ ಅಲ್ಪ. ಆ ಸರಿ. ಅಲ್ಪ ಅಂಗನವಾಡದ ಜೋಕ್ಲಿಗೆ. ಕಪ್ಪೆದಿಗೆ ತಪ್ಪು ಹೊಟ್ಟೆ ಬೊಕ್ಕ ಬೆಲೆ ನೋಡಿಯುವುದು ಮೂಜಿ ಜಿತ್ತು. ಅಂಗನವಾಡದ ಜೋಕ್ಲಿಗೆ ರಾಜಣ್ಣ. Okay. Oh, winner, winner! First, second, second. Congratulation. ಕೈ ಕೊಡ್ತೆ. ಅಂಗನವಾಡದ ಕೈ ಕೊಡ್ತೆ. ಗೇಮ್ಸ್ ಶುರುವಾತ. ಕಂಗ್ರ್ಯಾಚುಲೇಷನ್. ಪಾಲಕರಿಗೆ ಸಹಕಾರ ಮಾಡಿಕೊಂಡು ಆ ಕಿನ್ನಿ ಕಿನ್ನಿ ಜೋಕ್ಲಿಗೆ ನಾನು ಬಿಟ್ಟು ಟೈಮ್ ಆಗ್ತದೆ. ಆ ಜೋಕ್ಲಿ ಆ ಗೇಮ್ಸ್ ಗೊಬ್ಬುಲಕ ಪಾಲ್ ಪಡೆಪೌಡು. Okay okay. ಎಂಕೆಲ್ಲ ಇನಿ ಕೋಚ್ ಫುಲ್ ರೆಡಿ ಆದಿಲ್ಲೇರು. ಫುಲ್ ಫುಲ್ ಬಿಸಿ. It's up. ಆಮೇಲೆ ಅಂಗನವಾಡಿದ ತಿಕ್ಕಿಲ್ಲ. ಹೇಮಕ್ಕ ಬೊಕ್ಕ ಶೋಭಕ್ಕ ಮುಪ್ಪ ಐವತ್ತು ಬರೋಡು ಗ್ರೌಂಡ್. ಧನರಾಜ್. ಏನೇನು ಬಂದ್ರೆ? ನಿನ್ನ ಕೈಟಿತ್ತಿನ ಮೈಕ್ ಗನಗೆ. ಆಯ್ ಪಂದು. ಎಲ್ಲಿ ಪುನಃ? ಆ ನೀತು. ನಮ್ಮ ಎಲ್ಲಿ ಪುನಃ? ಲೈವ್ ನೀತು ಎಲ್ಲ ಬಿಸಿ. ಅಲ್ಲ ಅಂಗನಡಿ. ಹಲೋ, అయితే ಫಸ್ಟ್ ಸೆಕೆಂಡ್ రెండు చెప్పలేవు. ಫಸ್ಟ್ ಸೆಕೆಂಡ್ ಕೂಡ ರೌಂಡ್ ಉಂಡಾಗ್ಲಿ. ಹಲೋ, ಲಿಂಬೆಜ ಮಚ್ಚ, ಲಿಂಬೆಜ ಮಚ್ಚ, రెండు ಜನ చెప్పలే. ಫೈನಲ್ ಉಂಡಾಗ್ಲಿ. ಕವಿತಕ್ಕ, ಓ ಕವಿತ. రెండు ಸಲ ಬಿಡ್ಪ. ನಾನೇ ಹೋಗ್ತಾ ಅಂದ. ಫಸ್ಟ್ ಸೆಕೆಂಡ್ ಎರಡು. ಅವು ಎಂಕಿತ್ತ ಸೆಕೆಂಡ್ ಕೊರಡು ಆಯ್ತಾ? ಅಲ್ಪ ಅಂಗನವಾಡಿ. ಈ ಬರ್ಸಿ. ಫಸ್ಟ್ ಸೆಕೆಂಡ್ ತರ್ಡ್. ಅಂಚಿನಿ ಮೂಡಬಿದ್ರೆಡ್ ಬಾರಿ ಮಲ್ಲ ಮೊಸರು ಕುಡಿಕೆ ನಡಪುನಂದು ಇತ್ತಿಲ್ಲದ ಇಂಕು ನೆತ್ತಿನ ಓಕುಂದು ಬತ್ತಿನ ಮೂಡಬಿದ್ರೆದ ನೀತು ಪೆದ್ರ ಮೇರೆ ಆಗಮನ ಮಲ್ದಿರಿ. ಮೇರೆ ಇಂಕ್ಲೆನ ಯೂಟ್ಯೂಬ್ ಅವೇತು ಪುದರ್ ಮಲ್ತಿನಾರು. ತೋರಿಸಿ. ಪ್ರತಿ ಒಂಜಿ ಬರವುದು ಸಾಹಿತ್ಯ ಬರೆದು. ನಮಸ್ತೆ. ಮೇರಡ ಸೆಕೆಂಡ್. ವಾಣಿಜ್ಯಡು ಸೆಕೆಂಡ್. ಸಾಹಿತ್ಯ. ಆ, ವೇಸ್ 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 ವೇಸ್. ರೆಡಿ ಟೈಮ್ ಆಗ್ತದೆ. ಎಂಕ್ಲೆನ ವೇದಿಕೆನೆ ಅಲಂಕಾರ ಮಂತಿನ ನೀತು ಪೆದ್ರ ಮೇರೆಗೆ ಇಂದಿನ ಸಂಸ್ಥೆದ ಅಧ್ಯಕ್ಷರಾದ ಕಿಶೋರ್ ಮೇರೆ ಶಲ್ಯ ಪಾರ್ತಿ ಗೌರವ ಮಲ್ಪೊಡು ವಿನಂತಿ ಮಾಡ್ತಾರೆ. ರೆಡಿ. ಪೊಣ್ಣ ಜೋಕುಲು ಐನ ಆದಿ ಐನ. ಸಿಕ್ಸ್ತ್ ಮೇ. ಅಯ್ಯೋ. ಇನಿ ಫುಲ್ ರೈಸಿನಿ ರೆಫ್ರಿ ಅಲ್ಲ. ಒಂದೊಂದು ಅಂಗನವಾಡಿದ. ಹಾ ಹಾ. ಅಲ್ಲ. ಹಾ ಆ. ಸ್ಟಾರ್ಟ್ ಮಲ್ಪ್ಲೆ ಅಂಗನವಾಡಿದ, ಸ್ಟಾರ್ಟ್ ಮಲ್ಪ್ಲೆ. ಯುಕೆಜಿ, ಎಲ್ಕೆಜಿ ಅಂಗನವಾಡಿ ಮಾತಾ ಜೋಕುಲು ಇಡೀ ಊರಿ ಬರ್ತಿನ ಜಾಗಕ್ಕೆ ಬರುದು. ಅಂಗನವಾಡಿ, ಎಲ್ಕೆಜಿ, ಯುಕೆಜಿ. Ready. ಚಂಗ್ಲಿ ಅಲ್ಲ ಅಲ್ಲಿ. ಅಲ್ಲಿ ಗೊತ್ತು. ಬಲೂನ್ ದೆಂಗದಿ ಓಡವ ಅಕಲ್ನ ಬಲೂನ್ ಪುಡಪೋಡು ಗೊತ್ತಂಡ. ನಿನ್ನ ಬಲೂನ್ ಪುಡ ಪರ ಬಿಡ್ರೆ. ಐನು ಬೊಕ್ಕ ಆಜಿ. ಅಲ್ಪ ಎಲ್ಕೆಜಿ, ಯುಕೆಜಿ ಅಂಗನವಾಡಿದ ಜೋಕುಲು ಇತ್ತರು ಎಡ್ಡೆ ಬಲೆ ಐನಕ್ ಬೇಗ. ಆಜಿ ಬೊಕ್ಕ ಏಳನೇ ಕ್ಲಾಸ್ ಪೊಣ್ಣು ಜೋಕುಲು ಎಡ್ಡೆ ಬಲೆ. ಎಲ್ಕೆಜಿ, ಯುಕೆಜಿ ಜೋಕುಲು ಎಡ್ಡೆ ಬಲೆ ಬೇಗ. ಆ ವಾ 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 ವಾ. ಜೋಕುಲು ರೆಡಿ ಅದ? ಆಜಿ ಬೊಕ್ಕ ಏಳು. ನಿಮ್ಮೆ ಚಮಚ, ನಿಮ್ಮ ಚಮಚ ಎಡ್ಡೆ ಬರಡು. ಮಾತೆಲ್ಲ ದೂರ ದೂರ. ಹಾ, ಬೇಗ ಬೇಗ ಪುಡಪುಡು ಪುಡಪು ಜೊತೆ ಪುಡಪ ಪುಡ ಪುಡ ಈ ಚಾಲೆಂಜ್ ಜೊತೆ ಚಾಕ್ಲೇಟ್ ತಿಕ್ಕೊಂಡು ಚಾಕ್ಲೇಟ್ ಬೇಗ ಬೇಗ. ಅಲ್ಲೊಂದು ಪುಡಪ್ಪ, ಅಲ್ಲೊಂದು ಅಲ್ಲೊಂದು. ಏ, ವೈಲ್ಡ್ ಕಾರ್ಡ್ ಇತ್ತು. ಪಾಪ. ಆಯ್ ಸರ್ಲಿ ಮಾತಾಡ ಬಿಡುತ್ತೆ. ಅಲ್ಲಿ ಬೆಚ್ಚಿದೆ ನಿನ್ನ ಆಲಿಜ್ಜಲ್ಲ ಗೇಮ್ ಬೇಡ ಅವು ಎಂಟ್ರಿ. ಇಲ್ಲಿ ಬರಬೇಕಾಗಿದೆ. 8, 9, 10. 8, 9, 10. Win win win. ಇಂಜಿಮಠ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರಾದ ಮಾಲತಿ ಗುಪ್ತ, ಸದಸ್ಯರನ್ನ ಸುನೀಲ್ ಅಂಚನೆ ಸಾಹಿತ್ಯ ಸಾಹಿತಿ ನೀತಿ ಪುತ್ರ ಮಕ್ಕಳು ನಿರ್ಗಮನ ಬರ್ತಿನಿಗೆ ತುಂಬ ಹೃದಯದ ಧನ್ಯವಾದ. ಬಲೂನ್ ಪುಡಪನ and next Dada next ಮೇರೆ ನಂಜಿಗೆ ನೆಕ್ಸ್ಟ್ ಮೇರೆ ನಂಜಿಗೆ ಒಬ್ಬಾಗ ಹಾಂ ಆಯ್ನ ಅಸಿಸ್ಟೆಂಟ್ ಬರ್ತೀರಿ. ನನ್ನ ನನ್ನ ಬಾಡಿಗೆ ಇಜ್ಜಿ ಅದ ಹಾಯ್ ಬಂತ ಹಾಯ್ ಬಂತ live hi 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 hi. Rajanna ಅಂಗನವಾಡಿದ ಜೋಕ್ಲೆ ಕೊಂಚ ಕಪ್ಪಿ ಜಿಗಿತ ಮಾತು ಬಿಡ್ಲಿ. ಓ ಕಪ್ಪೆ ಜಿಗಿತ ಉಂಡಾ? ಅಂಗನವಾಡಿದ ಮಾತಾ ಜೋಕ್ಲು ಅಡೆ ಬಲೆ ಕಪ್ಪೆ ಜಿಗಿತ ಉಂಟು ಮಾತೆರೆಗೆ. ಬತ್ತಿನಕುಲು ಮಾತ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಏರ್ ಮತ್ತ ಹೊಸ ವ್ಯೂವರ್ ಆದಿತ್ತಣ್ಣ. ಅಲ್ಪ ಖುಷಿ ಐತೆ ಅಮ್ಮ ಲೆಪ್ಪು ಅವನು ಆಯ್ತು. ಅನಿತು ಪೋಡಿ. ಅವನು ಪೂರ್ಣಿಮಾಕಲ್ಲ ಇಲ್ಲದ ಇದು ಕಂಡೆ ಇವನು ಆಯ್ತು ಲಗಿದೆ ಸೂಪರ್ ಉಂಟದ. ಸ್ಕಂದ ಇಜ್ಜಿಂಡಲ್ಲ ತುನಿದ ಐಂದ ಒಟ್ಟಿಗೆ ಉಂಟು ಆಯ್ ಬತ್ತೀನಿ ಇಜ್ಜಿ ಗೊಬ್ಬರ ಅಲ್ಲ ಆಯ್ನೊಟ್ಟಿಗೆ ತುಲಗೆ ಕೇಳ್ತಾನೆ. ಬಲೆ ಬಲೆ ಕಪ್ಪೆ ಜಿಗಿತದಪ್ಪ. ಅಲ್ಪ ಸಂಧ್ಯಾ ಪಾಪನ ಫೋಟೋಗ್ರಾಫರ್ ಆದ ಆಗಮನ ಅಂಗನವಾಡಿದ ಜೋಕ್ಲ ಕಪ್ಪೆ ನೀರು ಪಿದಣ್ಣಗ ಕಪ್ಪೆ ಒಟ್ಟ ಪಂಡದ ಬೋರ್ಡು. ಅಂಗನವಾಡಿದ ಜೋಕ್ಲ ಕಪ್ಪೆ ಒಟ್ಟ. ಅಲ್ಪ ಅಲ್ಪ ಆಕಾಶ ಬೇಲೆ ಮಾತ ಮಲ್ಪೊಡು. ಕಪ್ಪೆ ಜಿಗಿತ ಪಂತಿ ಯಾನೆ ಗೂರಿ ತುಲೆ ಎಲೆ ಜೋಕುಲ ಕಪ್ಪೆ ಜಿಗಿತ. ಅಂಗನವಾಡಿದ ಮಾತಾ ಜೋಕುಲು ಇಡದ ಬಲೆ L K G U K G anganwadi ಮಾತಾ ಜೋಕುಲು. ಗೊಂಗೂರ್ ಕಪ್ಪೆ ಅತ್ತು ಪನಿಕಪ್ಪೆ ಪನಿಕಪ್ಪೆ ಅಂಗನವಾಡಿದ ಜೋಕುಲು ಇತ್ತ ಎಲ್ಲೆಲ್ಲ ಪನಿಕಪ್ಪೆ ಬರ್ಪು. ಪನಿ ಕಪ್ಪೆದ పేరుಲ್ಲ ಇರವಲ್ಲಿ ಮೊಲ ಆಟ ಉಂಟು ಕೂಡ ಮೊಲ ಆಟಕ್ಕೆ ಒಲೆ ಆಗ್ಲಿ ಮೊಲ ಆಟ ಕೊಡ್ಕ ಅಂತ ಪನಿಕಪ್ಪೆ ಮೊಲ ಒಟ್ಟಾಗಿ ಕೊಡ್ತಿರ್ತೀನ ಮೊಲ ಒಟ್ಟ ಕೊಂಬು ಹೊತ್ತೋಣ ಕೂಡ ಪೂರ ಮಿಕ್ಸ್ ಆಪೇರಿ ಅಲ್ಪನಿ ರಾಜಣ್ಣ ಜೋಕ್ಲೆಗ್ ಅರ್ಥ ಆಯ್ತಿಗೆ ಎಂಚ ನೀರು ಮಲ್ತು ದೋಸ್ಕೋಡಿಗೆ ನೀರು ದಂಚಿ ಬಲ್ಪೊಡಿಗೆ ರಾಜಣ್ಣ. ರಾಜೇಶಣ್ಣ ಮೊಲ ಓಟ ಮಂಡ ರಡ್ಡ ಕೈಲ ಕೆಬಿತಲ್ ಪಪ್ಪುಡು ತುಲೆ ಎಂಕಲ್ಲ ದ್ವಿತೀಯ ತುಲೆ ಮುಲ್ಪಲ್ಲ ಮೊಲ ಕೃಷ್ಣ ಇತ್ತೆ ಮೊಲ ಆಯ್ತು. ನಮ್ಮ ಇಂಥ ಕಾರ್ಯಕ್ರಮಗೂ ಪಾಪ. ಬರ್ತಿನ ಅವಿನಾಶ್ ಇಂಬೇರೇನೆ ನಮ್ಮ ಮತ್ತೊಮ್ಮೆ ಚಾವಡಿಗೆ ಸ್ವಾಗತ ಮಾಡ್ತದಿಲ್ಲ. Okay okay. ಇಂದಿದ್ದಿಲ್ಲಾಗೆ ಉಂಟಾಗಿಲ್ಲ. ಹಾ? ಹೌದು ದ್ವಿತೀಯ ಮುಲಿಪುನ ಅತ್ತೆ ಅಂದ ದ್ವಿತಿ ದ್ವಿತಿ ಅಲ್ಲ ಕೃಷ್ಣ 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 ದಿದಿ ಎನ್ನ ಮೇಕಪ್ ಮಾತ ಪೂಡುದೆ ಈತ್ ಮಾತ ಬಂತದಿಲ್ಲ. ಈ ವಿನ್ ಈ ವಿನ್ ಕೈ ಕೊರು ಕೈ ಕೊರು ಹುಷಾರಿಯಾ ವಿನ್ ವಾ very good very good first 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 ವಾ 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 very good very good ಫಸ್ಟ್ಗೆ ದ್ವಿತೀಯ ಫಸ್ಟ್ಗೆ ಅಲ್ಲಿಗೆ ಒಂಜಿ ಚಾಕ್ಲೇಟಾ ಅಲ್ಲಿ వచ్చిಲ್ಲ ಐಟ್ ಅಲ್ಲಿಟ್ಟು వచ్చిಲೆ ಅಲ್ಲಿಟ್ಟು వచ్చిಲೆ ಪೂರ ಪೋಂಡು ಮೇಕಪ್ ದಿತಿ ಯಾಂಪಾಡ್ನ ಮೇಕಪ್ ಏಳು ಹೋಯ್ನ ಎನ್ಮ ವರ್ಮ ಇಚ್ಚಿಯ ಪತ್ತನೇ ಕ್ಲಾಸ್ ಜೋಕ್ಲಿಗೆ ಕೊಡು ಆಯ್ತು ಬೇಗ ಏಳು ಎನ್ಮ ವರ್ಮ ಪತ್ತು ರಿಲೇ ಓ ಏಳು ಎಣ್ಮ ಒರ್ಮ ಪತ್ತೆ ಒಂಜಿ ಟೀಮ್ ಮಾತ ಕ್ಲಾಸ್ ಜೋಕುಲ್ಲಪ್ಪು ಏಳನೇ ತಲಪೋಡು ಎಣ್ಮದಲಪ್ಪೋಡು ಒರ್ಮದಲಪ್ಪೋಡು ಪತ್ತೆ ತಲಪೋಡು ನಾಲ್ಕು ಜನ ಒಂಜಿ ಗುಂಪು ಹೆಂಗ್ ಮಲ್ಪ. ಬೈ ಕ್ಯಾರೆಟ್ ತಿನ್ನೋದು. ಏಳು ಎಣ್ಮ ಒರ್ಮ ಪತ್ತೆ. ಆಂಡ ಪನಿ ಕಪ್ಪೆ, ಆಂಡ ಪನಿ ಕಪ್ಪೆ ಗೊಬ್ಬಿ ಅಲ್ಲ. ಅಕ್ಲೆ ಅಕುಲು ಬತ್ತೋಡಿಗೆ ಅಕ್ಲೆ ಬಚ್ಚುಜ ಪಾಪ ಅಕ್ಕತ್ತ. ಮಲ್ಲ ಕಸ್ತೂರಿನ ಮಲ್ಲ ಅಂಟಿ ಅರ್ಧ ಬೊಕ್ಕ ಬುಡ್ಪುನೆ ಇಜ್ಜಕ್ಲೆ. ಒಂಜಿ ಮುಡಿ ಎಣ್ಮ ಒರ್ಮ ಪತ್ತೆ. ಏಳು ಎಣ್ಮ ಒರ್ಮ ಪತ್ತೆ. ಕಪ್ಪೆ ಕಪ್ಪೆ ಅವಲೇ ಕುಲ್ತುಂಡು, ದೋಸೆ ಅವಲೇ ಕುಲ್ತುಂಡು. ಪನಿ ಕಪ್ಪೆ, ಪನಿ ಕಪ್ಪೆ, ಪನಿ ಕಪ್ಪೆ. ಕೊಕ್ಕ ಉಂಡು, ಕೊಕ್ಕ, ಕೊಕ್ಕ ಉಂಡು. ಟೀಮ್ ಅಂದ್ರೆ ಏಳು ಎಣ್ಮ ಒರ್ಮ ಪತ್ತೆ ಒಂದೊಂದು ಟೀಮ್ ಕೊಡಿ. ಟೀಮ್ ಅಂದ್ರೆ ಕೊಕ್ಕ ಉಂಡು. ಅಲ ನೇಮೇನೆ ಬತ್ತೀನಿ, ಅಲೆ ನೇಮಿ ಚಿಕ್ಕ ಬತ್ತೀನಿ. ಆಂಡ ಟೀಮ್ ಆಂಡ ಒಂದು ಜೋಕುಲ ರಿಲೇಕ್ ಟೀಮ್ ಆಂಡ. ಇಂಚು ಮೇಲೆ. ಅಲ್ಲೇ ಜೌಬತ್ತು ಒಂದು ಮಾಡಿ. ರಿಕ್ಷಾ ಮೇಲೆ. ಇಚ್ಚಿನ ಮಲ್ಲ ಇಚ್ಚಿನ ಮಾಡ್ತಾರೆ ನಿಮಗೆ ಟೀಮ್ ಮಾಡ್ಲಿ ನಾಲ್ ನಾಲ್ ಜನ. ಅಪ್ಪ ಅಕ್ಕಗ ಆಪುಜಿ ಮಗ. ಬೇಗ. ಇತ್ತದಾದ ಮಗ ಅಕ್ಕಗ. ಜೋಕುಲ ಓಟ ರಿಯಲೇ. ಅಲ್ಪ ಮಹಿಳೆಯರ ಹಗ್ಗ ಜಗ್ಗಾಟಕ್ಕೆ ಆಯ್ನ ಬೇಗ ಪುದರ್ಕೊಂಡು. ಹಗ್ಗ ಜಗ್ಗಾಟ. ಇತ್ತೆ ನಿತ್ತೆ ಮುಳ್ಳಗುಡ್ಡದ ಒಂಜಿ ಟೀಮ್ ಬೈದಿದೆ. ಅಪ್ಪ ಜೋಕು ಪೂರ ಅಪ್ಪ ಲೈನ್ ಉಂಟು. ಸ್ವಲ್ಪ ಮಹಿಳೆಯರ ಹಗ್ಗ ಜಗ್ಗಾಟಕ್ಕೂ ಸ್ವಲ್ಪ ಜನ ಜಾಸ್ತಿ ಇದ್ದಾರಲ್ಲ ಪೂರ ಜೋಕುಲು. ಅದಿಕೊಳ್ಳಿ ಇದನ್ನು ಬಿಡ್ನ, ನೀರನ್ನು ಬಿಡ್ನ. ಮಗ ಬಾಕಿ ಮಾರಿ ಬರ್ಪನ. ಆಂಡ ಟೀಮ್. ಅಲ್ಲೇ post office the main madam. Madam ಬತ್ತೇರಿ, ಇತ್ತೆ ಲ್ಯಾಂಡ್ ಐನಾರ್. ಆಂಡ ರಿಲೇ ಟೀಮ್ ಆಂಡ ರಿಲೇ. ಕುಟ್ಟೊಂಡ ತನಿಖೆ ಮೊದಲನೇ ಟೀಮ್. ಎರಡು ಜನ ಉಳ್ಳಿಲ್ಲ. ಲೈವ್ ಇಡಲ್ಲ, ಲೈವ್ ಇಡ. ಉಳ್ಳೇರ. ಆ ಬಲೆ ಬಲೆ ಒಡೆಗೆ ಪನಿ ಕಪ್ಪೆನ ಕಪ್ಪೆ ಸಿಗುತ್ತಾಗ. ಅವ್ನು ಲೈನ್ ಮಾಡ್ತಾರೆ. ಕಪ್ಪೆ ಸಿಗುತ್ತಾಗ. ಲೈನ್ ಲೈನ್ ಉಂಟಾಲೆ ಹೌದು, ಓಕೆ ಓಕೆ ಅಲ್ಲ ದೆಪ್ಪು ಬಾ. ಸೂಪರ್ ಎನ್ನ YouTube YouTube channel live. ಹಾಂ, ಒಳ್ಳೆ. ಸರಿ ಬೇಗನಾ ಬಂದು ಬೇಗ ಸ್ಟಾರ್ಟ್. ಹಾಂ, ಆಯ್ತು, ಈ ಸಲ ಬೇಗ ಅಂತೀನಿ. ಜೋಕುಲು ಆಲ್ಮೋಸ್ಟ್ ಅಣ್ಣನ ಉಂಡಲ್ಲ. ಒಂದೊಂದು ಪ್ರಶ್ನೆ ಪಂಚ. ಮತ್ತೆ ಮೇರ್ನ ಪ್ರಶ್ನೆ ಉಂಟಾಲೆ ಪೊಕ್ಕಡಿ ಪ್ರಶ್ನೆ ಅರ್ಥ. ಶ್ರೀಕೃಷ್ಣ ಬೆಣ್ಣೆ ಕದಿಯಲು ಹೋಗುವಾಗ ಹೋಗುವಾಗ ಗೋಪಿಕೆಯರು ಬೆಣ್ಣೆಯನ್ನು ತಪ್ಪಿಸಿಡಲು ಎತ್ತರದ ಜಾಗದಲ್ಲಿ ನೇತಾಡುವ ಹಗ್ಗಕ್ಕೆ ಇನ್ನೊಂದು ಹೆಸರು ಮತ್ತು ಬೆಣ್ಣೆಯನ್ನು ಸಂಗ್ರಹಿಸಿಡಲು ಬಳಸುವ ಪಾತ್ರೆಗೆ ಇನ್ನೊಂದು ಹೆಸರು. ರಾಜಣ್ಣ, first, second, third, fourth year ಮುಲ್ಪ ಅಂಚೆನೆ ಉಂತವ. ದಾದ ಪನ್ನಿ? ಫಸ್ಟ್ ಈ ನಿಶ್ಮಿತಾ, ಫಸ್ಟ್ ಈ ಸೈಡ್ ನಿಶ್ಮಿತಾ ಟೀಮ್, ಆ ಸೈಡ್ ದೀಪ್ತಿ. ಅನ್ಸತ್ತೆ ದಾದನ ಬೇತೆ. ತೋಚ್ ಪಾಪ ಚೂರಿಂಚೆಲ್ಲ. Relay, relay, relay ಒಂದುಂಡು ಕೊಂಜೊಕುಲ relay. Final. CC camera ಉಂಟು, CC camera, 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 replay camera, replay, replay. ಮೂರು. ಪೂರಿ. ರಾಜೇಶಣ್ಣ. ರಿಲೇ. ರಾಜೇಶಣ್ಣ. ಮಲ್ಲೆ. ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಆಗಮಿಸಿದ ಗಂಜಿಮಠ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ನವಲಕ್ಷಿ ಪಕ್ಕ ಇಂದ್ರಾಕ್ಷಿ ಮೊಗಲೇನೆ ಮತ್ತೊಂದು ಚಾವಡಿಗೆ ಹೆಚ್ಚಳನ್ನು ಭಾರಿ ಎಡ್ಡೆ ವಿಷಯ. ಇದೊಂದು ಎಂಕುಲ ಅಂಚನೆ ಉಂಡು. ದೆಕ್ಕದ ಬರ್ಕನ. ರಿಲೇ. ಯಾನ ಕೆಸರಿಗೆ ಕಾರ್. ಅಂಚನೆ ಅಪ್ಪ ಬೀಡಿ ಕಟ್ಟಿನ ಕಾರ್ಯಕ್ರಮ ದೀಪರ್ಗೆ ಗೊಬ್ಬ ದೀಪರ್ಗೆ ಹೇಮಂತಪ್ಪ ಪುಂಜೋಡು. ರಿಲೇಟ್ ಒಂಜಿ 100. ರೇಟ್ ಏತ್ ಸೆಕೆಂಡ್? ರಿಲೇಟ್ ಸೆಕೆಂಡ್, 100 ಮೀಟರ್. ಮೋಂದಲ್ದ. ವಾವ್, ವೆರಿ ಗುಡ್. ಕೊರ್ಪಿ. ಬಲ್ತಿದ್ದೀರತದೆ ನಿನ್ನ ಟೀಮ್ ದಕ್ಕಲು ಬಲ್ತಿದ್ದೀರಾ ಅಲ್ಲ? ರಿಲೇಟ್. ರಾಜಣ್ಣ, ರಿಲತ್ತ ರೆಡಿಯಾ? ಮಾತಾಡಲು ಗೊತ್ತಿದ್ದಿನ ವಿಷಯ. ಮಲ್ಲೇಜ್ ಸೆಕೆಂಡ್ ಬರ್ತಾನಲ್ಲ. ಬೇಸ್ ಬೇಸ್. ಬೀಡಿ ಕಟ್ಟಿನದು ಆಯಾಯ ಗೋಡೆಯನ್ನು ಸುತ್ತಲೇ ನಿಖಿಲ ಕನ್ನಡು ತೂಕು ಒಂದು. ನೆಕ್ಸ್ಟ್ ಹೋಗಿ. ಗೋಡೆಯನ್ನು ಓಕೆ ರಾಜಣ್ಣ, ಬಿಡ್ಲಿ. ನೂಲು ಪುರ. ಇರ್ತಲ್ಲ ರಿಲೇಟ್ ಹೋಯಲ್ಲ ಸೆಕೆಂಡ್ಗೆ. ಇಂದಟ್ಟು ಖಾಲಿ ಒಂಜಿ ನಿಮಿಷದ ಬೀಡಿ ಕಟ್ಟುವ ಸ್ಪರ್ಧೆ ಅಂಚನೆ. ನನ್ನ ಪೊಂಜೋನಕಲ. ಹಾ, ಬಿಡ್ಲೆ ಬಿಡ್ಲೆ. ಮೂರು ready. Ready ready. Yashwithi, Yashwithi fourth. Okay okay. ಅಂಚನೆ ನಮ್ಮ ಪಂಚಾಯತ್ ಸದಸ್ಯರಾದ ಲೋಲಕ್ಷಿ ಬೆರಗೆ ನಮ್ಮ ಕೆಳಗಿನ ಹೊಲದ ರೇಖಕ್ಕ ನಮ್ಮ ಜೊತೆ ಇಂಗ್ಲನ ವೇದಿಕೆಗೆ ಬರಡು ಬೆರಗೆ ಸನ್ನೆ ಬಾರದೆ ಗೌರವಾರ್ಪಣೆ ಮಾಡ್ಕೊಂಡು ಬಂದು ವಿನಂತಿ ಮಾಡ್ತಂದಲ್ಲ. ಅಂಚನೆ ಕುಡೋಡಿ ಗಂಜಿಮಠ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಇಂದಿರಾಕ್ಷಿ అందరికీ ನಮ್ಮ ಮಹಿಳಾ ರೂಪಾ ಮೇರೆ ಶಲ್ಯ ಪಾರ್ದು ಗೌರವಾರ್ಪಣೆ ಮಾಡ್ಕೊಂಡು ಬಂದು ವಿನಂತಿ ಮಾಡ್ತದಲ್ಲ. ಧನ್ಯವಾದ. ಒಂಜಿ ಟೀಮ್. ಏನು? ಒಂದೇ ಈಗ ಉಂಟು. ದೂರ ದೂರ. ಇಂಗ್ಲ ಮಾತಾ ದೂರ. ಜೊತೆ ಇಂಗ್ಲಿಗೆ ಕೊರಡು ಬಂದೆ ವಿನಂತಿ ಮಾಡ್ತದಲ್ಲ. ಕಾರು ಒಂಚೂರು ದೆಕ್ಕದ ಬರ್ಕಯ. ಹಾಗೆ ಧನ್ಯವಾದ ಧನ್ಯವಾದ. ಓಲ್ಪ ಸ್ವೀಟ್ ಕಾರ್ನ್ ಅವು ಪರ್ರೇತಾ. ಕಿಶೋರ್ ಅಣ್ಣ ಅಂಚಿನಾರು. ಚುಚ್ಚು ಬರ್ತಿದ್ದೀರಲ್ಲ. ಪ್ರೈಸ್ ಪ್ರೈಸ್ ಹಾಯ್ ಬರ್ಪುಜಿ ಹಾಯ್ ಬೊಕ ಲೈವ್ ಒಂದು. ಎಂತ ಎನ್ನ? ಪಿಯುಸಿ ಬಂದ ಐದು ವಿಕೆಟ್ ಬಂದ ಬಾಂಬಿಂಗ್ ಸೆಕೆಂಡ್. ಲೈವ್ ಇಡು. ಪೆದ್ದ ಗೊತ್ತದ. ಸೆಕೆಂಡ್ ಪಿಯುಸಿ ಬಂದ ಬಂಜೋರು ಪುರ ಬಾಂಬಿಂಗ್ ಸಿಟಿ. ಇದೆಂಗಲ್ಲ bombing the city into bombing the city girls ನಕಲ್ಲ. ಅಂಚಿನಿ. ಪಿಯುಸಿ ಮಿತ್. ಸಾರ್ವಜನಿಕ ಬಾಂಬಿಂಗ್ ಸಿಟಿ. ಅಂಚಿನಿ ಸಾರ್ವಜನಿಕರಿಗೊಂಜಿ ಹೊಸ ಪ್ರಶ್ನೆ. ಶ್ರೀಕೃಷ್ಣನು ಯಾವ ಯುಗದಲ್ಲಿ ಅವತಾರ ಎತ್ತಿದನು? ದಾನು ಬಂಡ್ರೆಜ್ಜಿ. ಏರ್ ಬಂದರಿಜಿ ಕುಲ. ಶ್ರೀಕೃಷ್ಣನು ಯಾವ ಅವತಾರದಲ್ಲಿ ಹುಟ್ಟಿದನು? ಅಲ್ಲ, ಮೊಬೈಲ್ ಏನ್ ಅದೇ ఒక ಮಿಸ್ ಮೊಬೈಲ್. ಬಾಂಬಿಂಗ್ ಸಿಟಿ ಪಂಜೋರು ಆಯ್ತು, ಬೇಗ ಐತೆ ಮಾಡು. ದೇವಲ್ಪ. ದಯಮಾಲ್ತು ವರ್ಷ ಬರ್ತಾನೆ ಬರ್ತಾ ಬೇಗ. ಜಾಲ್ದುಲ್ಲೆರ. ಪುರುಷನ್ ಅಲ್ಬಾರ್ ಬಾಂಬೆ ಸಿಟಿ. ಆ ಬಾಂಬೆ ಸಿಟಿಯನ್ನು ಪೂರ ದೇವ ಬಣ್ಣ. ಎಂಗಲಂಜಿ ಲೈವ್ ಮಲ್ಪಲೆ. ದೇವ ಬಣ್ಣ. ಎಂಗಲಂಜಿ ಲೈವ್ ಮಲ್ಪಲೆ. ನಂಗೆ ಪ್ರೈಸ್ ಮುಖ್ಯತೆ. ಏ ವರ್ಷ. ಭಾಗವಹಿಸುವ ಮುಖ್ಯ. ವರ್ಷ. ಗೆಲುವು ಮುಖ್ಯ ಅಲ್ಲ, ಭಾಗವಹಿಸುವುದು ಮುಖ್ಯ. ಇದೀಗ ನಮ್ಮ ಬಾಂಬಿಂಗ್ the city ಕಾರ್ಯಕ್ರಮ ಜರುಗಲಿದೆ ಮಹಿಳೆಯರು. ಬೇರೆ ಬೇರೆ. ನಿತಿನ್, ನಿತಿನ್, ಪೆನ್ನು ಕೊರು, ಪೆನ್ನು. ನಿತಿನ್, ಪೆನ್ನು, ಪೆನ್ನು. ಎಂಚಿನ? ದಯಮಲ್ತ ದಲ್ಪ ಯಶೋಧ, ಹೇಮಾವತಿ ಬಕ್ಕ ಪಂಚಾಯತ್ ಸದಸ್ಯರೇನ ಲೋಲಕ್ಷ ದಯಮಲ್ತ ಭಾಗವಹಿಸುವುದು. ದಯಮಲ್ತದ ಭಾಗ.